Oh my god. ಈ ಸತ್ಯ ಪಂಪೆ ಮಸ್ತ್ ಕ್ಲಾರಿಟಿ ಉಂಡು ಇತ್ತೆ. ಏ ನೀರು ಹಾಕಿರೋಕೆ ತಿಂತಾರತೆ ಅಲ್ಪೋರ ಶೋಪ್ ಉಂಡು ಪಂತಾರತೆ. ಈ ದಾರಿನ ನೀತು ಝೂಮ್ ಅಲ್ಪ ಗೋ ಬ್ಯಾಕ್. ಅದು ಓವರ್ ಆಕ್ಟಿಂಗ್ ಬರ್ಚಿ ಕಮ್. Tanish, please stop playing. Hello, namaskara, matarigla. Welcome back to the channel. Time aatudu 1:15. 2 o'clock 2 minutes ke 2 o'clock 10 minutes undu. Vanas nanala aatuji mast late ande ena pura bele anagada gottunde. ಒಂದು 120 ಆಂಡ್ ಅವಾಯ್ ಬುಕಿಂಗ್ ಬಡಾನೇ ಫೀಲ್ ಆವಂದಿತ್ತು ಬಡ ಅಂಡ ಉನ್ಪೆಂಗ್ ಬಡ ಚೂಲ ಫೀಲ್ ಆಜಿನ ಏನು ಉನ್ಪುನನೇ ಇಜ್ಜಿ ಅಂಚ ಬೇಗನೆ ಕುಂಟು ಮಾತ ಅರ್ಧದ ಪಾಡಿಯೇ ಕೋಡೆಲ್ಲ ಏನಿಲ್ಲ ಏನು ಮಧ್ಯಾಹ್ನನೇ ಪೂರ ಅರ್ಧದ ಪಾಡ್ದು ನುಂಗರೆ ಪಡೋದಿಲ್ಲ ದಾಯ ಪಂಡ ಒಂಜಿ ಫಿನಿಶ್ ಆಂಡ ಒಂಜಿ ಹೆಡ್ಡೇಕ್ ಇಜ್ಜಿ ಜಿನ ಬಯ್ಯ ಅನ್ನಾಗ ಕುಂಟಾರ್ದಾರೆ ಉಂಡು ಅವೇ ಮಂಡೇಡ್ ತಿರ್ಗೊಂದುಪ್ಪುನು ಸೊ ಸಿಸ್ಟಮ್ ಚೇಂಜ್ ಮಲ್ತದೆ ಆನ್ ನಿಕಲ್ಡ ಪಂಡೆತೆ ಆನ್ ಫ್ರೆಶ್ ಅಪ್ ಅನ್ನಾಗನೆ ಕುಂಟಾರ್ದು ನಂದು ಅವು ಪನಿ ಬೊಕ್ಕ ಏನ ಮೈಂಡ್ಗೆ ಬುಚ್ಚಿ ಆನ್ ಫಸ್ಟೇ ಅರ್ದು ಪಾಡುವೆ ನೆಕ್ಸ್ಟ್ ಡೇನೇ ಫೀಲ್ ಆಂಡ್ ಅಂಚ ಅದು 2 days ದಿಂಚಿ ಬೇಗ ಮಧ್ಯಾಹ್ನನೇ ನೆಲ ಮಾತ ಒರೆಸಿದಾಯ್ಬೇಕು ಕುಂಟು ಪೂರ ಅರ್ಧದ ಪಾಡೊಂದಿಲ್ಲೆ ನುಂಗರೆ ಪಾಡ್ದೆ ಸ್ಕ್ರೀನ್ ಗಾರ್ಡ್ ದೆತ್ತೆ ಫೈನಲಿ ಒಂದು ಸ್ಕ್ರೀನ್ ಗಾರ್ಡ್ ರಿಮೂವ್ ಮಲ್ತೆ ಬೇತೆ ಸ್ಕ್ರೀನ್ ಗಾರ್ಡ್ ಪಾಡಾದಜಿ ಧೈರ್ಯ ಮಂತದ್ ರಿಮೂವ್ ಮಲ್ತದೆ ನಾ ಕೈದು ಮೊಬೈಲ್ ಬೂರುಂಡಾವೆ ನನ್ನ ಸ್ಕ್ರೀನ್ ಗಾರ್ಡ್ ಇಜ್ಜಿಂಡ ಡಿಸ್ಪ್ಲೇ ಮಿನಿ ಪೋಂಡ ಅನ್ಪೋಡಿದ್ದು ದೇ ದಿನನೇ ಇಜ್ಜಿ ಯಾನೇಪ ಪಾಡಾವೆ ಆನೆ ದೆಪ್ಪೆನ್ನೆತ ಗಮ್ಲ ಪೋದಿತ್ತಂಡು ಯಾನ್ ಇತ್ತು ಸಲ ಪಿದಾಯ್ ಪೋಪೆ ಮಸ್ತ್ ಸಲ ಆತು ಅಂಡ ಸ್ಕ್ರೀನ್ ಗಾರ್ಡ್ ಪಾಡಾರೆ ಹೆಂಗೆ ನೆನ್ನಪ್ಪೆ ಅಪ್ಪುಜಿ ಬಿಲ್ಕುಲ್ ಎರಡಲ್ಲ ಬರೀಟಿತ್ತದೆ ಹೆಂಗೆ ಪನೋಡಾವು ನಾನು ಪಿದಾಯ್ ಪೋನಾಗ ಸ್ಕ್ರೀನ್ ಗಾರ್ಡ್ ಒಂದು ಪೋಪುನು ಎನ್ನದಾದ ಫಿನಿಶ್ ಬೇಲೆ ಮಲ್ಪರೆ ಉಂಡು ಅವನು ಫಿನಿಶ್ ಮಲ್ಪುನು ಸೀದಾ ಇಲ್ಲಾಗ ಬರ್ಪುನು ಒಂದು ನೆನಪೇಜಿ ಪುಡಾದುಂಟುಲೆ ಇಂದ ತುಯರ ಒಂದು ಪೂರ ಪುಡಾದಿನಿ ಬೊಕ್ಕೊಂಜಿ ಮಿತ್ತುಡು ಒಂಜಿ ಎಲ್ಲಿಯ ಕ್ರ್ಯಾಕ್ ಇತ್ತು ಲೆನ್ಸ್ ತಲ್ಪನೆ ಅಂಚಾದು ಅವು ಬೊಲ್ಪು ಇಂಚ ಪೋನಾಗ ಕಂಡಿ ಬಾಕಿ ಪೂರ ಓಪನ್ ಇತ್ತು ಅವು ಕ್ಲಾರಿಟಿನೇ ಇತ್ತು ವಿಡಿಯೋಡು ಇತ್ತು ಕೈ ಇಂಚ ತೋಚು ನಾನು ಓ ಮೈ ಗಾಡ್ ಈ ಸತ್ಯ ಪಂಪೆ ಮಸ್ತ್ ಕ್ಲಾರಿಟಿ ಉಂಡು ಇತ್ತೆ ಅಬ್ಬ ಫೈನಲಿ ಅನ್ ಮಸ್ತ್ ಖುಷಿ ಟುಲೇಜಿ ನಾವು ಲೈನ್ಸ್ ಬರೋಂದಿತ್ತು ನಿಕ್ಕಲು ಅಬ್ಸರ್ವ್ ಮಲ್ತಿದ್ದಾರ ಇಜ್ಜ ಇಂಕ ಅವು ಇಷ್ಟನೇ ಆವಂದಿತ್ತು ಜಿ ಫೈನಲಿ ಕ್ಲಿಯರ್ ಉಂಡೇನ ಲೆನ್ಸ್ ಸರಿ ಉಂಡು ಈ ಕ್ರ್ಯಾಕ್ ಹಿಡ್ದು ಅಲ್ಲೇ ಕಂಡಿ ಸೋಫಾ ಪೂರ ತೋಜೊಂದುಂಡು ಇಚ್ಚಿಂಡ ಸೋಫಾ ಯಾನ್ ತೋಜೊಂದು ಇತ್ತುಜಿ ಬಲ್ಬು ಬತ್ತಂಡ ಮಾತ್ರ ಇಂಚ ಇತ್ತಂಡ ಕರೆಕ್ಟಾದ ಇತ್ತಂಡು ಬಟ್ ಅವು ಲೈನ್ ಇತ್ತಿನ ಕಾರಣ ಕಂಡಿದಲ್ಪ ಬಾಕಿಲ್ದಲ್ಪ ಒಲಾಂಡಲ ಬಲ್ಬ್ ಇತ್ತಿ ಕೂಡಲೇ ಅವು ಲೈನ್ಸ್ ಬರ್ಪುನು ಯಾಲ ತೋಜುಜಿ ದಾಲ ಸೋಫಾಲ ತೋಜೊಂದು ಇತ್ತಿಜಿ ಏನು ಕೆಲವರ ಫ್ರಂಟ್ ಕ್ಯಾಮರಾಡು ವೀಡಿಯೋ ಮಲ್ಪುನಾಗ ಸೋಫಾ ಸರಿ ಮಲ್ಪುನಾಗ ಸೋಫಾ ತೋಜೊಂದು ಇತ್ತಿಜಿ ಒಂದು ಚೂರು ಯಾನ್ ತೋಜೊಂದಿತ್ತೆ ನಿಕಲಿಗೆ ಫೈನಲಿ ದೆತ್ತೆ ನಾನು ಒಂದು ಎನ್ನ ಮೊಬೈಲ್ ಏನೋ ಕೈದು ತಿರ್ತು ಬೂರ್ಜಿನ ಆಂಡ್ ಎನ್ನ ವನಸ ಆತುಜಿ ಬಡ ಅವನು ಮಸ್ತ್ ಇತ್ತೆ ಬಡ ಅವನು ನೆಂಕ್ ಸೊ ಇತ್ತೆ ಉಂಪೆ ಬೇಗ ಅಂಚ ವನಸ ಆತುಜಿ ಜಿಂಡ 1 o'clock ಜಾಸ್ತಿ ಪಣ 1:15 ವನಸ ಆಪುನು ಇನಿ 2 o'clock ಅಂತ ತನಿಷ್ ಬರ್ಪೆ ನಾನು ಅಂತೆ ಪೊರ್ತು ಏನ ವನಸ ಆತುಜಿ ಐ ಗೋ ಹ್ಯಾವ್ ಮೈ ಲಂಚ್ ವಿಡಿಯೋ ತಗೊಂಡು ಪ್ಲೇ ಇಷ್ಟ ಅಂಡ ಲೈಕ್ ಮೈ ಪ್ಲೇ ಶೇರ್ ಮೈ ಪ್ಲೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಡ ಬೇಗ ಸಬ್ಸ್ಕ್ರೈಬ್ ಮೈ ಪ್ಲೇ ಬಾಯ್ ಬೊಕತಿಕ್ವೆ ನಮಗೆ ಟ್ಯೂಷನ್ ಪಿದಾಡ್ದೆ ಮಾತ್ರ ಬರ್ಸ ಬರೋಂದುಂಡು ಒಂದು ತುಕ್ಕ ಒಂದು ದಾದ ಮಲ್ಪುಂಡು 5 ನಿಮಿಷ ಆಯ್ಬೊಕ್ಕ ವರ್ಷ ಉಂಟುಂಡು ಪೋಲ ಮಗ ಟ್ಯೂಷನ್ಗೆ ಸೇಫ್ಟಿ ಲಾಕರ್ಡ್ ಉಲ್ಲೆ ತನಿಷ್ ಟೊಪ್ಪಿ ಪೂರ ಪಾಡ್ದು ಓಹೋ ಏಯ್ ಯಾಕ ನನ್ನ ಮೊಬೈಲ್ ಓ ಮೈ ಗಾಡ್ ತಿಪ್ಪಿ ಪಾಡ್ದಿವ ಮಗ ಪಾರ್ಲೆ ಅಂದ್ರೆ ಕೊಡ್ತಾವ ನೀರಿಗೆ ಬೂರ್ದಿಲ್ಲ ಓ ವರ್ಷ ಉಂಟುಂಬಾಲೆ ಕಡಿಮೆ ಉಂಟು ಬಾಯ್ ಅತಿ ಪಿದಾಡಿ ಕೂಡಲೇ ಬರ್ಸ ಜೋರ್ ಬರ್ಪುನಿ ಇಂಚಿನ ಅವಸ್ಥೆ ಮ್ಯಾಡ್ ಅತ್ತೆ ಮ್ಯಾಡ್ ಏ ಓ ಮೈ ಗಾಡ್ ಇದು ತುಂಬಾ ದೊಡ್ಡ ಮಳೆ ಆಯ್ತಾ ಅಲ್ಪ ರೋಡು ನೀರು ಏತು ಶೋಕ್ ಹರಿಯೊಂದು ಟೂಲೆಗೆ ಝೂಮ್ ಮಲ್ತೆ ಏ ಬಾಲ್ ಹೆಂಗ್ ಬರ್ಸದ ಶಬ್ದ ಜೋರ್ ಕಿಬಿಕ್ ಹಾಕೋನು ನಿನ್ನಲ್ಲ ಸ್ವರ ಹಾಕೋನು ಮಳೆ 4 o'clock ಅಂದು ಅಂದ ಭ್ರಮೆ नहीं है साइकोलॉजी ब्रह्मे मैं बोलो ना गाड़ी आ रहे हैं गाने कौन कौन है गाड़ी वाले मम्मा जो बात होती ब्रह्मे
ಅಯ್ಯೋ ದೇವಾ ಏ ಸಡನ್ ಕಡಿಮೆ ನಾನು ಕ್ಯಾಮರಾ ಒಂಬತ್ತಿ ಕೂಡಲೇ ಒಂದು ಚೂರು ಚೂರು ಬತ್ತೆ ಮಂಗೆ ಎನ್ನ ಮಂಗೆ ಬತ್ತೆ ಅಲ್ಲಲ್ಲ ಬಾರಿ ಖುಷಿ ಟುಲ್ಲ ಪಿರಪ್ಪಗೆ ಒಂಜಿ 10-15 minutes ಪೋಂಡು ಟ್ಯೂಷನ್ ಟೈಮ್ ಅಲ್ಲಿ ಆ ಟೆನ್ಷನ್ ಡುಲ್ಲೆ ಅಂಡ್ ಎಕ್ಸಾಕ್ಟ್ ಬರ್ಸಕ್ ದಾದ ಈ ಟೂಲ ಫ್ಯೂ ಸೆಕೆಂಡ್ಸ್ ಮೆಲ್ಲ ಹಾಕೊಂಡು ಫ್ಯೂ ಸೆಕೆಂಡ್ಸ್ ಜೋರ ಮೆಲ್ಲ ಹಾಕೊಂಡು ಸ್ಲೋ ಜೋರ ಅಬ್ಬಾ ದೇವರೇ ನಕ್ಕೆ ಬಿ ಪುಡಾನ್ ಮಾರೆ ತೂಲಕ್ಕೆ ಆಯ್ನ ಖುಷಿ ಖುಷಿ ಉಳ್ಕೊಂಡು ಯಾನ ಖುಷಿ ಅಂಡ್ ತಾನೆ ತುಳಸಿ ಗಾಳಿಗೆ ಫುಲ್ ಅಬಾ ತನೇಶ್ ಪ್ಲೀಸ್ ತನೇಶ್ ಏನಕ್ಕೆ ಸ್ವರ ಅದು ಬಾಲೆ ಎಂಗ್ ತುಳಸಿಗೆ ಗಾಳಿ ಬೀಜನಾಗ ಟೆನ್ಷನ್ ಆಪು ಈ ಜೋರುಂಡು ಗಾಳಿ ಇಂಚಿ ಬಲ ತನೇಶ್ ವಾ ಒಂಜಿ ಹೈಪರ್ ಆಕ್ಟಿವ್ ತನಿಷಿ I'm showing something, just live. ಗಾಳಿ ಉಂಡು ನನ್ನ ಮೋಡದ ಏರಂಡಲ್ಲ ಬಲ್ಕೆ ರುಜುಮ್ ಐಕು ಪ್ರೂಫ್ ಮರ ಪೂರ ಪಂದೊಂದು ಎನ್ನ ತುಳಸಿ ಗಾಳಿಗೆ ಅಂಚಿ ಇಂಚಿ ಪಂದು ನಗ ಹಿಂಗ್ ಪೋಡಿಗೆ ಆಪು ಹಾಳಾಪು ನಾನು ಐ ಕಡಿಮೆ ಪಿದಡ್ ಬಿರುಗಾಳಿ ಅಲ್ಲ ಬರೀ ಗಾಳಿ ತೂಕ ಅಮ್ಮ ದಾದಾ ಅಂತಂದ್ರು ಅಮ್ಮ ದಾದಾ ಅನ್ಪುನೀರು ಓ ಸಾರ್ ಮಂತೊಂದಿಜ್ಜಿ ಸಾರ್ ಮಲ್ತದಾಂಡು ಕೊದ್ದಿದ್ ಪೂರ ಆಂಡು ರಾತ್ರಿಗೆ ಪೂರ ರೆಡಿ ಅವಡತ್ತಲ್ಲ ಅಕ್ಕಿ ರೊಟ್ಟಿ ತಿನ್ಪರ ರೈಸ್ ತಿನ್ಪರ ಅಕ್ಕಿ ರೊಟ್ಟಿ ಬರ್ಚೈರಿಗೆ ಓಕೆ ಯಾನ್ ಅಕ್ಕಿ ರೊಟ್ಟಿ ತಿನ್ಪೆ ಏನಕ್ಕೆ ಏನಾರ ಇಜ್ಜಿ ಅಮ್ಮ ಈರ್ದಾದ ತಿನ್ಪುನು ಒಂದು ಎಂಕ್ ಇಷ್ಟ ಇಜ್ಜಿ ರೊಟ್ಟಿ ಅಕ್ಕಿ ರೊಟ್ಟಿ ಇಷ್ಟ ಇಜ್ಜ ತೂಲಗೆ ಮುರಾಡಿ ಪೂರ ಮಲ್ತು ಕೊರಿಯತ್ತ ಬಾಲತಿ ಅವನಿ ಸರ್ತಿ ಬೆಚ್ಚ ಮಲ್ಪುಗನ ಅಕ್ಕಿ ರೊಟ್ಟಿ ಎಂಕ್ ಬರ್ಚಿ ಓಕೆ ಯಾನ್ ಬೆಚ್ಚ ಮಲ್ಪುವೆ ಇದಕ್ಕೆ ಬೊಚ್ಚತೆ ನಿಮ್ಗೆ ಅನ್ನವಾ ಅಕ್ಕಿ ರೊಟ್ಟಿ ಅದೇ ಒಂದು ಯಾನ್ ಮಲ್ತು ದಿನ ಹತ್ತು ರತುಷ್ಪ ಬಾಲೆ ಯಾನ್ ಮಲ್ತು ದಿನ ಹತ್ತು ನೀನಲ್ಲ ತುಷ್ಪ ಬಾಲೆ ಒಂಚೂರು ಅಡೆಗೆ ತಿರ್ಗೋಗೆ ಶ್ರೀ ಬಾಲೆ ಸತ್ಯ ಇಟ್ಸ್ ಲುಕಿಂಗ್ ಬ್ಯಾಡ್ ಆನ್ ಯು ತೆಗಿಯ ಬೇಗ ತೆಗಿಯ ಬ್ಯಾಕ್ ಕ್ಯಾಮರಾ ಬಾದಿಯೇ ಅದೇ ಗೊತ್ತು ಒಂದು ರೊಟ್ಟಿ ರೆಡಿಮೇಡ್ ರೊಟ್ಟಿ ಅಂಗಡಿ ಹಿಡಿದು ತುಚ್ಪಾಲಿ ಕ್ಲೋಸ್ ಅಪ್ ನೋಡಿ ಅಪ್ಪ ಈತು ಪೂರ ಇಂಚಿನ ನಿನ್ನ ರಬ್ಬರ್ ಶಾಪ್ ಉಡ್ದು ಕನದಿ ನಾವೇ ರಬ್ಬರ್ ಲೆಕ್ಕ ಉಂಡಾ ಸತ್ಯ ನಿಕ್ಕೆ ಇಷ್ಟ ಇಜ ಎಸ್ ಅವು ರೊಟ್ಟಿ ಮಾತ್ರ ಬೇಗ ಬೇಯುನೇ ಇಜ್ಜಿ 5 ನಿಮಿಷ ಅಂಚಿ ಇಂಚಿ ಈ ಏನ ತುಷ್ಪ ಮಾರೆ ಅಂಚಿ ಇಂಚಿ ತಿರ್ಗಾ 5 ನಿಮಿಷ ಆಯ್ಕ ಬೇಯುಂಡು ಒಂದು ರೊಟ್ಟಿ ಉಂಡತೆ ಆ ಕಲರ್ ಸೇಮ್ ಅಂಚನೆ ಕಲರ್ ಚೇಂಜ್ ಆಪುಜ 5 ನಿಮಿಷ ಆಯ್ಕ ಬೇಯ್ತದೆ ಕಲರ್ ಬೋರ್ಡ್ ಲೈಕ್ ಪೇಂಟ್ ಮಾಡ್ಲಿ ಅತ್ತು ಬಾಲೆ ಬಟ್ ಆತು ಕೊಡ್ತು ಬೇಯರದೆ ತೋನುಂಡು ಬಾಲೆಗೆ ನೀ ಗೊತ್ತು ನಂಗೆ ಬ್ಯಾಂಗ್ಳೂರ್ ಪೋನಾಗ ಸಕಲೇಶ್ಪುರನ ಹಾಸನ ಓಲ್ ಒಂದು ಗೊತ್ತು ಎಕ್ಸಾಕ್ಟ್ಲಿ ಗೊತ್ತು ಅಲ್ಪ ಒಂದು ಶಾಪ್ ಉಂಡು ಈ ಅಕ್ಕಿ ರೊಟ್ಟಿ ತಿಂತಾರತೆ ಅಲ್ಪ ಅವರ ಶೋಪ್ ಉಂಡು ಪಂತಾರತೆ ಈ ದಾಯನ ನೀತು ಜೂಮ್ ಅಲ್ಪ ಗೋ ಬ್ಯಾಕ್ ಆತು ಓವರ್ ಆಕ್ಟಿಂಗ್ ಬರ್ಚಿ ಕಮ್ ನಾನಿಶ್ ಪ್ಲೀಸ್ ಸ್ಟಾಪ್ ಲೈಕ್ ಅಲ್ಪ ಯಾನ್ ಏಪಾಡಲ್ಲ ನಾನೋರ ಬ್ಯಾಂಗ್ಳೂರ್ ಪೋನಾಗ ಆನ್ ದ ವೇ ಅವು ಹೋಟೆಲ್ ಜೊತೆನೆ ಅಂಕಲ್ ಒಟ್ಟು ಶೇರ್ ಮಾಡ್ತೆ ಅಲ್ತ ಅಕ್ಕಿ ರೊಟ್ಟಿ ಈಸ್ ಲೈಕ್ ಅಕ್ಕಿ ರೊಟ್ಟಿ ಹತ್ತು ಸಾಫ್ಟ್ ಅದೊಂದು ತರ ಶೋಕ್ ಉಪ್ಪುಂಡು ಅಲ್ಪ ಅಕ್ಕಿ ರೊಟ್ಟಿ ಇಲ್ಲ ಬೆಚ್ಚ ಅಕ್ಕಿ ರೊಟ್ಟಿ ಸಾಫ್ಟ್ ಪಂಡ ಸಾಫ್ಟ್ ಬೊಕ್ಕ ರಡ್ಡು ನಮ್ಮನೆದ ಬೇತೆ ಚಟ್ನಿ ಕೊಟ್ಪೇರು ಮಸ್ತ್ ಎಂಕ ಹೋಯ್ತೆ ನೆನಪ ಒಂದು ತಿನ್ನಾಗ ಒಂದುಂಡತೆ ಬೆಚ್ಚ ತಿಂಡ ಲಾಯ್ಕ್ ಹಾಕೊಂಡು ಒಂದು ಮಿನಿ ಅರತುಂಡ ಚೌಲಿ ತಿನ್ನಾಗ ಮೋಸ್ಟ್ಲಿ ರಬ್ಬರ್ದ ಲೆಕ್ಕನೆ ಅವು ಖಂಡಿತ ಒಂದು ಬೆಚ್ಚ ತಿಂಡ ಎಡ್ಡೆ ಹಾಕೊಂಡು ಅಂಚೈತೆ ಯಾನ್ ಏನ್ ಸಲ ತುಚ್ಪ ಅವನು ದಿಸ್ ಇಸ್ ರೊಟ್ಟಿ ಟ್ರಾನ್ಸ್ಪರೆಂಟ್ ಉಂಡ ಟ್ರಾನ್ಸ್ಲೂಸೆಂಟ್ ಲೈಕ್ ಜಿಪಿರಾವ್ದಿತ್ತಿನ ಒಂಚೂರು ತೋಜು
ರೈಟ್ ದಿಸ್ ಇಸ್ ಒಪ್ಪೇಕ್ಯು ಪಿರಾವ್ದ ತೋಜುಜಿ ಕೊರು ಟೊಪ್ಪಿನ ನಾವು ಅಂಚ ಏ ಪಾಂಡಲ ಬ್ಯಾಂಗ್ಳೂರ್ ಪೋನಾಗ ಆನ್ ದ ವೇ ಪೋನಾಗ ಆ ಹೋಟೆಲ್ ಜೊತೆನ ಅಕ್ಕಿ ರೊಟ್ಟಿನ ತೋಜ್ಪ ಅವ ಇಂಚ ಮಲ್ತು ತೋಜಾವೆ ಯು ಹ್ಯಾವ್ ಟು ಸೀ ಇಟ್ ಸೋ ಇಂಚಿನ ಪೇಪರ್ ಇಂಚ ಬಾಲೆ ತಿಂತ ಬಾಲೆ ಹಿಂಗ್ ಒಂಚೂರು ಎಂಕುಲು ಅಂಚಿ ಪೋನಾಗ ಉಂಡತೆ ಅಂಚಿ ಗಟ್ಟದಂಚಿ ಪೋಯ್ ಕುಳ್ಳ ಎಂಕಲ್ನ ಫುಡ್ ಸ್ಟೈಲ್ ಫುಲ್ ಚೇಂಜ್ ಆಪುಂಡು ಬುಡತ್ತ ಇಮೇನ್ ಒಪ್ಪದ್ರ ಫುಲ್ ಚೇಂಜ್ ಆಪುಂಡು ಎಂಕಲ್ನ ಎಲ್ಲಕ್ಕೆ ಆಕ್ಚುಲಿ ಅರೆಗ್ಲ ಸದ್ಯ ಅಂಚಿ ಅಲ್ಪದ ಫುಡ್ ಇಷ್ಟ ಆಪುಂಡು ಅರೆಗ್ ಮೀನು ಇಷ್ಟ ಆತುಚಿನ ಹೆಂಗೆ ತಿನ್ನಾರೇನೆ ಇತ್ತದಂದು ಪಡೆ ಇರಾಂಡಲ್ಲ ಒಟ್ಟಿಗೆ ಇತ್ತನ ಖುಷಿ ಆಪುಂಡು ಪಾರ್ಟ್ನರ್ ಅಂಚತಿ ಒಂಜೆ ಲೈಕ್ ಫುಡ್ ಟೇಸ್ಟ್ ಮಾತ ಇತ್ತಂದ ಇಷ್ಟ ಆಪುಂಡು ಅರ್ಲ ಫುಡ್ ಇಷ್ಟ ಓಕೆ ಎಂಕಂತೂ ಮಸ್ತ್ ಇಷ್ಟ ದಾಯಪಂಡೆ ನಾನು ಅಲ್ತಾನೆ ಫುಡ್ ತಿಂದು ಮಲ್ಲ ಆತೀನಿ ಅದಕ್ಕೋಸ್ಕರ ಅಂಚಿ ಪೋಯ್ ಕೂಡಲೇ ಅಕ್ಕಿ ರೊಟ್ಟಿ ರಾಗಿ ಮುದ್ದೆ ಕೆಲವೊಂದು ಮಟನ್ ಸಾರು ಅವರೆಕಾಳು ಸಾರು ಪೂರ ಮಸ್ತ್ ಇಷ್ಟ ಮಮ್ಮಿ ಟ್ರೈಪಾಡ್ ದಿಲವೆ ತೂಯಾರ ಕ್ಯಾಮರಾ ಪತ್ತೊಂದು ಸ್ಟೈಲ್ ಬತ್ತೈತೆ ಟ್ರೈಪಾಡ್ ಪತ್ತಲೆಗೆ ಯಾನ್ ಪಡನ ಮೇರ್ನ ಗೊತ್ತುಂಡು ಮೇರ್ನ ಎಂಡ್ಲೆಸ್ ಮೇರ್ನ ಒಟ ಪಾತಿರೊಂದು ಒಪ್ಪಿದಿ ಅನ್ಪೋಪೇರ್ನ ಕೈ ಬಚ್ಚುಡು ಅಂದ ಆಯ್ನ ಅಥವಾ ತುಪ್ಪ ಪಾಡ್ದು ಕೊರ್ಪೆನಿಗೆ ತುಪ್ಪ ಇಷ್ಟ ಆಯ್ತು ತುಪ್ಪ ಪಾಡ್ದು ರೊಟ್ಟಿ ಬೇಡವಾ ಬೇಡ ಎಲ್ಲಾದ್ರೂ ಹೋಗು ರೊಟ್ಟಿ ಮಲ್ತದು ಇನ್ನಿತ ರಾತ್ರಿದ ಮನಸ್ಸು ಫಿನಿಶ್ ಮಲ್ಪೆ ಕಾಂಚನೆ ಈ ವಿಡಿಯೋ ಫಿನಿಶ್ ಮಲ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಕ್ಯಾಮೆರಾ ಮ್ಯಾನ್ ಇಂಚ ನೇಪಲ ವಿಡಿಯೋ ಮಲ್ತದಕ್ಕೂ ತನಿಷ್ ಸತ್ಯ ಆಚೆ ಇನ್ನಿತ ವಿಡಿಯೋ ಯಾವ ನನ್ನ ಪಾತಿರೋಡ ಮೋನೆ ಏತು ತೊಚ್ಪಾದೆ ಇಷ್ಟ ವಿಡಿಯೋ ಗೊತ್ತು ಆಯ್ ಕನತದೆ ಪತೊಂದು ಬೈದೆ ಮೊಬೈಲ್ ಪತೊಂದು ಬತ್ತಿ ಬೊಕ್ಕ ಆಯ್ ಫೀಲ್ ಆಡು ಅಯ್ಯೋ ದೇವರೇ ಅಂತ ಆಯಂಡಲ್ಲ ಕ್ಯಾಮರಾ ಕನತೀನಿ ಮಗ ಹ್ಯಾವ್ ದಟ್ ಮಚ್ ಆಫ್ ಸೆನ್ಸ್ ಓಕೆ ಆತೆ ಇನ್ನಿತ ವಿಡಿಯೋ ಮಸ್ತ್ ಆಡ್ ಇನ್ನಿತ ವಿಡಿಯೋ ಈ ಫುಲ್ ಡೇ ನಿಕಲ್ ನೋಟ್ ಆಕ್ಚುಲಿ ಆಲ್ಮೋಸ್ಟ್ ಶೇರ್ ಮಾಡ್ತಿದ್ದೆ ಕಾಣೆ ಸ್ಟಾರ್ಟ್ ಮಾಡ್ತಿದ್ದಿ ನಾ ವಿಡಿಯೋ ಏನು ವೆನ್ ಡಿಡ್ ಐ ಸ್ಟಾರ್ಟ್ ಎಸ್ ಪೂರ ಬೇಲೆ ಆಗ್ಬೇಕ ಮಧ್ಯಾಹ್ನ ಆಲ್ಮೋಸ್ಟ್ ಸ್ಟಾರ್ಟ್ ಮಲ್ತಿದ್ದೀನಿ ತುಲ ಆಯ್ ಗೊತ್ತಾಯ್ತು ಹೆಂಗ್ ಗೊತ್ತಾಂಡು ಸ್ಕ್ರೀನ್ ನಿನ್ನ ಮೋನೆದ ಮಿತ್ತವು ಲೈಟ್ ಬ್ಲಾಕ್ ಆಂಡ್ ವೈಟ್ ಇತ್ತಿನ ಸ್ಕ್ರೀನ್ ಹೆಂಗ್ ಗೊತ್ತುಂಡು ಎನ್ನ ಕ್ಯಾಮರಾ ದಾದ ಆಪುಂಡು ನಂಗೆ ಗೊತ್ತುಂಡು 3 minutes ಆಯ್ಬೊಕ್ಕ ಶಟ್ ಡೌನ್ ಆಪುಂಡು ಕಂಟಿನ್ಯೂ ಮಲ್ಪರಿತಿಂದ ಪಿರ ಹೋಗ್ತೋಡು ಹೆಂಗ್ ಗೊತ್ತಾಗಿಲ್ಲ ಕಣ್ಣು ಇಡ್ಲ ದಿನ ಮೋನ್ ಇಡ್ಲ ತೋಚು ಎನಿವೇಸ್ ಇನ್ನಿದು ವಿಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರತಿಕ್ ವೈನಾತ್ ಬೇಗ ಬೊಕ್ಕಂಜಿ ಪಸತ್ ಆಯ್ನ ವಿಡಿಯೋಡು ಪ್ಲೀಸ್ ವಿಡಿಯೋ ಇಷ್ಟ ಅಂದ ನಮಗೆ ಕಾತು ಕ್ಯಾಮರಾ ಕ್ಲೋಸ್ ಮಲ್ಪರೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎನ್ನ ಫ್ಯಾಮಿಲಿ ಜಾಯಿನ್ ಆಲೆ ಪ್ಲೀಸ್ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಬೈ ಟೇಕ್ ಕೇರ್ ಮತ್ತೆ ಕ್ಲೋಸ್ ಆಪುನ್ ಕ್ಯಾಮರಾ